ಬೊಬ್ಬರ್ಯ ಸರ್ವವಿಡ್ಡೂರನೇ ತಟ್ಟು ಪಾರಾವನಂಚಿತ್ತಿನ ಆನೆಮೋನದ ಸ್ವಾಮಿ ಮಹಾಗಣಪತಿ ದೇವರನ ಪುಣ್ಯಪಾದಗೂ ತರತಗ್ಗ ಒಂದು ಕ್ಷೇತ್ರ ಕಾತೊಂದು ಬರ್ಪಂಚಿತ್ತಿನ ವರ್ಮಲೋಕದೊಡೆ ಬಲರಾಮ ದೇವರನ ಪಾದ ಪತ್ತೊಂದು ಏಳದ ಯಮಗತ್ತಿಗೆ ಕುಲ್ಲಂಚಿತ್ತಿನ ಅಪ್ಪೆ ಒಡತಿ ಉಳ್ಳಾತಿ ಸನ್ಯಾಸಿ ಮಠದ ದುರ್ಗಾ ಪರಮೇಶ್ವರಿ ದೇವರನ ಪಾದ ಪತ್ತೊಂದು ವಜ್ರಧರ್ಮನಟಿ ವಶವಾದ ಬತ್ತಿನ ನಾಗಬ್ರಹ್ಮನ ಚಿತ್ತನು ತನವರಿಗಿಡಿದು ಒಂದು ಅಧಿಕಾರನು ಕ್ಷೇತ್ರ ಕಾತೊಂದು ಬತ್ತಿನ ಪಂಚ ಪರಿವಾರ ಶಕ್ತಿಗಳ ಬಲಾಬಲಕೆ ಬಡ್ತೊಂದು ಈ ಒಂದು ಕುಬಲಾಡಿದ ಪವಿತ್ರವಾಯಿನ ಮಣ್ಣಿಡು ಗಜಪಾಡದ ನಿಜ ಪನ್ಪೊಂಬತ್ತಿನ ದೈವ ಬೊಬ್ಬರಿಯನ ಸತ್ಯ ಸಾನ್ನಿಧ್ಯಗೂ ಇಡೀ ಗ್ರಾಮ ಮಲ್ಪಂಚಿತ್ತಿನ ಭಯಭಕ್ತಿನ ಪ್ರಾರ್ಥನೆ. ಸ್ವಾಮಿ ದೈವರಾಜ ಬೊಬ್ಬರ್ಯ ಆದಿಮಕ್ಕೊನು ಬುಡಿಯ ಮೂಲೂರುಡು ಮೂಲ ಬೊಲ್ಯಾಲೋಡ ಸ್ಥಾನ ಪರಿಕೊಡು ಸ್ಥಿರ ಪನ್ಪ ಒಂದು ಈಶ್ವರ ದೇವರನ್ನ ಬಲದ ಮರ್ಗಿಲ್ಡು ಉಂಟುದು ಬಾಕಿಲ ಪ್ರಧಾನಿ ಬೊಬ್ಬರಿಯೇ ಪಂಪಿನ ನಾಮಾಂಕಿತನು ಧಾರಣೆ ಮಲ್ತೊಂಬತ್ತಿನ ಮಾಮಲ್ಲ ಸತ್ಯ ತುಳುವಪ್ಪನ ಮಟ್ಟೆಲ್ಡು ಹಲವಾರು ಜಾಗಡು ಕೆಲವಾರು ಕುಂತೊಂಡು ನಿರ್ಣಾಯಕ ಬತ್ತೊಂದು ಗ್ರಾಮ ದೇವರನ್ನ ಅಪ್ಪಣೆ ಪಡ್ತೊಂದು ನಾಗಬ್ರಹ್ಮನ ಚಿತ್ತ ಸೆಲ್ಪೊಂದು ಯಾವರಾಯನ ಕಾಲುಡು ಕುಬಲಾಡಿದ ಪವಿತ್ರವಾಯನ ಮಣ್ಣಡು ಅಹಂಕಾರದ ಮಣ್ಣುಡು ಜೇಂಕಾಡು ಮೆರೆದಾಡು ಮೈತ ಪಂಪಿನ ವಿಚಾರದ ಪಾಲು ಮಾನವರಿಕಲೆ ಮದ್ದಿತು ಕೊರ್ರೆಗ ಅಸಾಧ್ಯ. ಅಜಾದಿ ಪನಗ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಪ್ರಕಾರ ವರ್ಷ 16 ತಿಂಗಳ ಅವಧಿಡು ಆವಡ್ತಕ್ಕಂಚಿತ್ತಿನ ಒಂದು ಹೋಮ ನೇಮದ ಕಟ್ಟು ಗುರುವಾರ ಪ್ರಕಾರದ ಶುಕ್ರವಾರ ದಿನ ಮನ ಅಮೂರ್ತಗಳಿಗೆ ಬಾಲಭಾಸ್ಕರ ದೇವರ ಅಸ್ತಮಾನ ಗೋಪಂಚಿತ್ತನ ಹೊರತು ಚಂದ್ರದೇವರು ಉದಯವೆಂಪಿನ ಗೋಟೋಳಿ ಮುರ್ತಡು ಪಡ್ಡ ಇಲ್ಲದ ಧರ್ಮ ಚಾವಟಿ ನಿನಬಾಳು ಬಂಡಾರನು ಏರ್ಪಗೊಂಡ ತರಕ ತರಬುದೆ ಬೆರಿಕ ಬೆರಿಬುದೆ ಕೈ ಕೈಪುದೇನೆ ಮಾಯಬತ್ತವನ್ನು ಕಟಿಸ್ತಾನ ಪುಡ್ದು ಅಂಗಣ ಜತ್ತೊಂದು ಶ್ರೀನಿವಾಸ ದೇವರಿಗೆ ಮಾಯದ ಭೇಟಿ ಕೊರಂದು ಆದಿಕಂಬ 14 ಕೋಲಾದ ಚಪ್ಪಡು ಏರಿ ಗುಂಡಡು ಇನ್ನವರ ಬಂಡಾರು ಒರುವೋಡು ಕೆರ್ಪೊಂಬತ್ತಿಲ್ಲ ಕಾಡು ಇರುವಾರದ ಕಟ್ಟು ಪ್ರಕಾರ ದೇವರದಿಯಲ್ಲೇ ದೈವಲಿಗೆ ಮಲ್ಲೆ ಮೂಲಕ ದೈವ ಮೂಲ ಸಂದಾಯನ ಸಂಪುಟ ಸೇವೆಯನ್ನು ಸಂಪೂರ್ಣ ಸ್ವೀಕಾರ ಮಲ್ಪ ಒಂದು ಆಯನ ಗತ್ತಿಗಿಡು ಆಯನ ಸಿರಿನಿಂಗಾಲ್ ಮಲ್ಪೊಂಬತ್ತಿನ ಮಾಯ ಅನಾಯಿ ಒಂಜಿ ಪೊರ್ತು ಸಮಯ ಸಂದರ್ಭಡು ಅಂಗಾಂಗದ ಬಂಗಾಡು ಮಾಯ ಸಿಂಗಾರ ಒಂದು ಅಹಂಕಾರದ ಬಳಿ ಗಗ್ಗಾರ್ತಿರು ಮಾಯ ರಾಜ್ಯಕ್ಕೆ ಬರ್ಪಂಚಿತ್ತಿನ ಪೊರ್ತರು ಕಾರ್ಯತ್ತು ಅಂತ್ಯ ಗಣಾಯಿ ಮೂರ್ತ ಗಳಿಕೆಡೆ ಹೆಚ್ಚಿ ಕಮ್ಮಿ ಏರುಪೇರು ಕುಂದುಕೋರೆ ತಪ್ಪು ತಂಗು ವಿಷ ಅಮೂರ್ತ ಪಂಪಿನ ವಿಚಾರದ ಪಾಲು ಒಂಜಿ ತೆರೆದು ಒರ್ಮತೆ ಅಂತಿನ ಮನುಷ್ಯ ವರ್ಗಗಳ ಮದ್ದಿತು ಕೊರದೆ ಅಸಾಧ್ಯ ಒಬ್ಬರ್ಯ ಪಂಚಾಧಿಪನಕ ದಾನೇನಲ್ಲಿ ಕೊರ್ತು ಗಳಿಕೆಡೆ ವಿಷತ ಬಾಧೆತ್ತಲ್ಲ ಗ್ರಾಮ ದೇವರನ್ನ ಪಾದ ಪತ್ತೊಲ್ಲ ಸೀಮೆ ದೇವರನ್ನ ಬಲಾಬಲಿಕೆಯನ್ನು ಪಡ್ತಲ್ಲ ನಮ್ಮೊಂದು ಬತ್ತಿನ ಸಮಿತಿ ಸದ್ಭಕ್ತಿಯರ ಜವಜವಣಿಯರ ಅಂತರಂಗದ ಭಕ್ತಿಗೋಲಿದು ಮುಕ್ಕಾಲು ಮೂಜಿಗಳಿಗೆ ಪುಂಚ
Thank you.